ఎన్న మొబైల్ ఉండతే తిట్టు ఊరిది ఊరిది ఈసలా పోపును అక్కడ పో ఇవరు వచ్చి మారైతి అమ్మమ్మమ్మమ్మ యాంచూరు మిత్తు పాప తాడు వాళ్ళ ఇజ్జత ఓళ్ళలి అమ్మ ಇರೋಲ್ಲರು ವಿಡಿಯೋಡ ತೋಜರಿ ಹಾಯ್ ಹಲೋ ನಮಸ್ಕಾರ ನಮ್ಮ ಲೈಫ್ ಆಫ್ ಟುಡೋಸ್ ಚಾನಲ್ಗೆ ಮಾಚರಿಗೆಲ್ಲ ಸ್ವಾಗತ ಇನ್ನು ಯಾನೊಂಜಿ ಪೊರ್ಲ ಕಂಟದ ವೀಡಿಯೋನು ನಿಖಲ್ನ ಎದುರು ಕನವಡೊಂದುಲ್ಲ ಯಾವುದಾದಪ್ಪ ಅಂದ ಮಿಲ್ಕಿಂಗ್ ವೀಡಿಯೋ ಎಂಡ ಸಬ್ಸ್ಕ್ರೈಬರ್ ಕಮೆಂಟ್ ಪಾಡ್ದಿತ್ತಾರೆ ಲಾಸ್ಟ್ ಟೈಮ್ ನಾನು ಉರುಬನ್ನ ಕಮೆಂಟ್ ಪಾಡ್ದಿತ್ತೇರು ಮಿಲ್ಕಿಂಗ್ ವೀಡಿಯೋ ಮನ್ಪುಲೆ ಬಂದು ಎಂಕ ಲಾಸ್ಟ್ ಟೈಮ್ ಮನ್ಪರ ಆಯ್ಜಿ ಅಂಚ ಕೂಡೋರ ಈ ಸಲ ಬನ್ನಗಲ ಕಮೆಂಟ್ ಪಾಡ್ದೇರು ಮಿಲ್ಕಿಂಗ್ ವೀಡಿಯೋ ಮನ್ಪುಲೆ ಬಂದು ಅಂಚ ಅದು ಇನಿ ಅಲೆಗೋಸ್ಕರ ಬೊಕ್ಕ ನಿಕ್ಲೆಗೆ ಮಾತ್ರೆಗೋಸ್ಕರಲ್ಲ ಯಾನ ಆ ವೀಡಿಯೋನು ಇನಿ ಮನ್ಪೊಡೊಂದುಲ್ಲ ಮದಿಮೇಡ್ ದುಂಬು ಪುರ ಯಾನ ಬೊರಿ ಒಂದಿತ್ತೆ ಪೆತ್ತನು ಅಂಡ ಇತ್ತೆ ಮದಿಮೇಡ್ದು ಬೊಕ್ಕ ಮತ್ತು ಇಜ್ಜಿತ್ತೆ ಬೊರಿ ಪುನಃ ಮತ್ತು ಇಜ್ಜಿ ಅಂಚ ಇನಿ ಈ ವ್ಲಾಗ್ಡ್ ಯಾನೇ ಪೆತ್ತನ ಬೊರಿಯೋಡೊಂದುಲ್ಲ ಅಂಚೆತ್ತೆ ಯಾನ್ ಅಮ್ಮಲ ಪೋದಿತ್ತೆ ಪೆತ್ತನ ಕನಾರೆ ಪೋವೊಂದುಲ್ಲ ನೆಟನೆ ಕಂಡಡ್ ಕಟ್ಟದೇರು ಅಂಚೆ ದಡೆ ಹೋದು ಪೆತ್ತನ ಕಂತದು ಬೊಕ್ಕ ಬೊರಿ ಪುನಃ ವೀಡಿಯೋ ನಿಕ್ಲೆದು ಶೇರ್ ಮನ್ಪೆ ಅಂಚ ಕಂಟಿನ್ಯೂ ಅದು ವೀಡಿಯೋ ತುಲೆ ಎಲ್ಲ ಸ್ಕಿಪ್ ಮನ್ಪೊಚ್ಚಿ ಪನ್ನೊಂದಿನಿತ್ತು ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲ ಬರ್ಪರೆ ಹಾ ಇರೋಲ್ಲರು ವೀಡಿಯೋಡ ತೋಜರಿ ದೇ ಪಲ್ಲೆ ದಾದನಾರು ಪನ್ನಡೊಂದುಲ್ಲರಿಗೆ ಪನ್ನಮ್ಮ ಎಂಜನ ಪನ್ನೊಂದಿತ್ತಾರೆ ವೀಡಿಯೋದ ಬಿರೋ ದೇ ಬೊಕ್ಕ ದಾದ ಗೊತ್ತುಂಡೆ ಎಂಕಲು ಮುರನಿ ನಾಯಿಲೇನು ಆಪ್ರೇಷನ್ ಕೊಂದಿತ್ತತೆ ಅಂಚ ಅಕ್ಕಲು ಇತ್ತ ಹುಷಾರುಲ್ಲೇರು ದಾಲ ತೊಂದರೆ ಇಜ್ಜಿ ಮಾತೆಲ್ಲ ಗುಣ ಆತನು ಪುಡಿ ಮಾತ ಗುಣ ಒಂದು ಬೈದನು ಅಂಚ ನನ್ನ ರಗಲೆಜ್ಜಿ ಅತ್ತೆ ಅಮ್ಮ ಎಂಕ್ಲಿತ ಪೆತ್ತ ಕನಾರೆ ಪೋಪ ನೆಟನೆ ನಮ್ಮ ಕಂಡಡು ಮಾತ ಕಟ್ಟದ ಪಲೆ ನಿಕ್ಲ ನಮ್ಮ ಒಟ್ಟಿಗೆ ಪೋದು ಪೆತ್ತ ಕನಕ ದೇ ನಮ್ಮ ಇಲ್ಲ ಕೈತಲೆ ಇಲ್ಲದ ಅಲ್ಪದ ಕಂಡ ಉಂಡು ಅಲ್ಪ ಮಾತ ಪೆತ್ತನ ಕಟ್ಟದೇರು ನಮ್ಮ ಎತ್ತ ಒಂಜನತೆ ಅಮ್ಮ ಕನಾರೆ ಪೋಪಿನಿ ಎಂಕಲಿತ್ತ ಒಂಜಿ ಮಾತ್ರ ಕನಪುನಿ ಬೊರಿಪುನೇನು ಬಾಕಿದೇನು ಬೊಕ್ಕ ಪಪ್ಪ ಕನಪೇರು ಓಂಡು ತೋಜ್ಜಿ ಎಂಕಲ ಕಾಜಿ ಕಾಜಿ ಮಲ್ಲ ಬದರ ಕಾಜಿ ಅವೇ ಇಕ್ಲಾಗ ಲಾಸ್ಟ್ ಟೈಮ್ ಪೀರಿಯಡ್ ಮಾತು ಇಂಟ್ರೊಡ್ಯೂಸ್ ಮಂತಿತ್ತೈತೆ ಮಕ್ಳೇನು ಅಂದೇ ಮೋಲ್ ನನ್ನ ಫೇವ್ರೇಟ್ ಶಬರಿ ಅಲ್ಲಿತ ಪ್ರೆಗ್ನೆಂಟ್ ಈಗಲ್ಲ ಶಬರಿ ಮಲ್ಲ ಬುದರ್ ಮಲ್ಲಿಗೆ ಅಕ್ರಪೋ ಇವರು ರುಚಿ ಮಾರೈತಿ ಅಮ್ಮಮ್ಮಮ್ಮಮ್ಮ ಯಾಂಚೂರು ಮಿತ್ತು ಪಾಪ ಕಾಡುವಲ್ಲ ಪೋಪಲ್ಲ ಹೊರ್ತಿಯೇ ಪೊಯ್ದೆ ಯಾವ ತಿನ್ನ ಪೈ ನಮ್ಮ ಯಾನುಂಡತೆ ತಾಡುವಲ್ಲ ಇಜ್ಜತ ಓಲ್ಲಲ್ಲಿ ಅಮ್ಮ ಇಜ್ಜಲ್ ತಾಡು ಜಲ ಅಂಚ ಬಲ್ಲದೆ ಎಂಚಿ ಬಲ್ಲದೆ ದೇ ನಮ್ಮ ಕೆಲವು ಪೆತ್ತಲು ಮತ್ತಲ್ಲ ಅಲ್ಪ ಅಲ್ಲ ತೋಜುವತಿಲ್ಲ ಇಲ್ಲಿ ಪಿಟಿ ಐಕುಲು ಮಕ್ಕ ಮೊಲೇನು ಮಾತ್ರ ಎತ್ತೆಂಕಲ್ ಬೊರಿಯರ ಕೊನಪುನು ದೇ ಮಕ್ಕಳನ್ನ ಫಸ್ಟ್ಗೆ ನೆಟೆ ಬಾತದ ಪ್ರೊಸೀಜರ್ ದಾದ ಗೊತ್ತುಂಡೆ ಫಸ್ಟ್ ನೀರು ಪಾರ್ಪುನ್ ನೆಟದ ಐದು ಒಕ್ಕ ನನ್ನ ಕಿದಕ್ಕೆ ಪೋಪೇರು ಬರ್ಪನ ಆಂಡಲ್ಲ ನೀರು ಪಾರ್ದು ಮೊಲ್ಲ ಪುದರ್ ಉಂಡತೆ ಮಲ್ಲಿಗೆ ಅಂದು ನಾನು ಮದುವೆರ್ ದುಂಬಲ ಮೊಲೆನೆ ಬೊರಿಯೊಂದಿತ್ತೀನಿ ಬೇತೇನು ಜಾಸ್ತಿ ಬೊರಿಯೊಂದಿತ್ತಿಜಿ ಮೋಲಾಂಡ ಎಂಗೆ ಬೊರಿಯರ ಬುಡೊಂದಿತ್ತಲ್ಲ ಹಂಚೆ ಇನ್ನಿಲ್ಲ ತೂಕ ಬೊರಿಕ ಯಾನೆ ಬೊರಿಪೈನಿ ಆಯ್ಜ ನೀರು ಪಾರ್ದು ಲಕ್ಲೆ ನಿಕ್ಲೆ ಮತ್ತೆ ಕಿದೆತ್ತ ಬಾಕಿಲ್ ತೆಪ್ಪೊಡು ಬಾಕಿಲ್ ಎತ್ತುಂಡ ಪೋಪ ಐಕುಲ ಐತಾತಿಗೆ ಪೋದೆ ಇಂದು ಅಲ್ಲ ಬಾಲೆನಾ ಅಲೆ ಮೊಲ್ಲನೆ ಬಾಲೆಗೆ ದಾದ ಪುದರಿಯೇನ ಕರಿಯೇ ಶೆಕ್ ಬತ್ತದೆ ಸುರುವ ನಮ್ಮ ಗೋನ
ದೈತಾಲು ಚೂರುಂಬೆ ಬಾಲೆ ತಿಂಡತೆ ಪೇರು ನನ್ನೈತೆ ಜಪುಡವಲು ನಮ್ಮನ ಮತ್ತೆ ರಪ ರಪ ಬೊರಿಯೋಡು ಏರ್ ಮೈ ಹಾಂ ಕರಿಯನಾ ಓ ಕರಿಯನಾ ಅಲೆ ಪೇರು ತಿನಿಯಾರೆ ಕೂಡ ಹೋಯ್ತು ಒಂದುಲ್ಲೆ ಉಂಡು ಬಾಲ್ದಿ ಮಾತ ನಾನೇ ಡ್ಯಾನ್ಸ್ ತಾನೆ ನೀನ ಅಮ್ಮ ಫ್ಯಾನ್ ಪಾಡ್ಲೆ ಮುಲ್ತಾ ಏರು ದೇ ಮೊಕುಲ್ ಪೂರ ಬರ್ಪಿಂದೆ ಗೊತ್ತುಂಡೆ ಮೂಲು ಪೇರು ತಿಕ್ಕೊಂಡತೆ ಅದಕ್ಕೋಸ್ಕರ ಚೂರು ಹಂಚ್ಬೋದೆ ಚೂರು ಹಂಚ್ಬೋದೆ పోయాలి ఫస్ట్గా దాదా మనపడు ಗೊತ್ತುಂಡೆ ನಮ್ಮ ದೀಪದ ಬತ್ತಿ ಉಂಡತೆ ಎಂಕ್ಲೆ ಮೂಲು ಬತ್ತಿನ ಯೂಸ್ ಮನ್ಪ ಕೆಲವರು ಎಣ್ಣೆನ ಯೂಸ್ ಮನ್ಪೇರು ಈ ದೀಪದ ಬತ್ತಿ ಉಂಡತೆ ಅವೇನು ಚುರಿಂಚ ಕೈ ಕೊರೆಂಕಾಡು ಎಣ್ಣೆಲ್ಲ ಯೂಸ್ ಮನ್ಪೇರು ಎಂಕ್ಲು ಆಲ್ರೆಡಿ ದೀಪದ ಬತ್ತಿ ಇಪ್ಪುಂಡತೆ ಮೂಲು ಮಸ್ತ್ ಬತ್ತಿ ಇಪ್ಪುಂಡು ಐಕ ಅವೇನೇ ಯೂಸ್ ಮನ್ಪ ನೆಂಚ ಎಣ್ಣೆನ ರೆಡ್ ಕೈಕ್ಲ ಎಣ್ಣೆನ ಉಂಡತೆ ರೆಡ್ ಕೈಕ್ಲ ಇಂಚ ಒರೆಂಕಾಡು ನಮ್ಮ ಕೈಟ್ ರೆಡ್ ಕೈಟ್ಲ ಎಣ್ಣೆ ಎಪ್ಪೋಡು ಈತ ಫಸ್ಟ್ಗೆ ದಾದ ಗೊತ್ತುಂಡೆ ಆಯ್ತ ಬೊರಿಪುನ ಉಂಡತೆ ಅಲ್ಪ ನಮ್ಮ ಫಸ್ಟ್ ನೀರಡು ತೆಕ್ಕೋಡು ಕ್ಲೀನ್ ಮನ್ಪೋಡು ಅವೇತು ಬೊಕ್ಕ ಬೊರಿಯಾರ ಸ್ಟಾರ್ಟ್ ಮನ್ಪೋಡು ನಮ್ಮದಾದ ಗೊತ್ತು ಇಂಚ ದೆಕ್ಕು ಆತೆ ಅಪ್ಪಗ ಐಕ್ಲು ಪೇರುನಿ ಎರ್ಕವ ಐಕ್ಲ ಪೂರ ಗೊತ್ತುಂಡು ಟೆಕ್ನಿಕ್ ಮಾತ ತೇರು ದೆಕ್ಕು ಎಂತ ಏ ಲಕ್ ಲಕ್ ಬರಿಯೋಡ ವರದ ಎಂಕ ಬರಿದಾನಾಗ ಈತ ತಿಕ್ಕಿನಿ ಬೇರೆ ಆರು ಎರ್ಕಾದೀತಲ್ಲ ಮಗಕ್ಕೆ ಅಂಚಲ್ಲ ಕೂಡ ಎಂಕುಲು ಕಂಜಿ ಬುಡ್ನಿ ಅವೇ ಕಂಜಿ ಬುಡ್ನಾಗ ಅಲ್ಲಿ ಕೂಡ ಜಪುಡವಲ್ಲ ಪೇರು ಅಪ್ಪಾಗ ಕೂಡ ಕಂಜಿನ ವೈತು ಕಟ್ಟುಡು ನಮ್ಮ ಬೊರಿಯೋಡು ಹೌದಾ ನೋಡ್ಕೊಂಡು ಜಡ್ಡೆ ಮಾಡಿ ಪ್ಯಾಂತು ಪ್ಯಾಂತು ದಾನೆ ದಾನೆ ಬುಲ್ಫುನು ಹಾಂ ಕನಪ್ಪ ಮುಲ್ಪ ಬರೀದು ಮಾತಾಂಡು ಅಂಚತ್ತ ಮಕ್ಕಳಿಗೆ ತಿಂಡಿ ದೀತೇರು ಮಕ್ಕಳು ತಿಂಡಿ ತಿನ್ಪುನಿಂದ ಗಂಜಿ ಹಿಂದೆ ಬರೀದು ಮಾತಾಂಡು ನಮಕ್ಕಂದ ಈತು ಪೇರು ತಿಕ್ಕುಂಡು ಈಗ ಸ್ಪೇರ್ ಆವುದಿಜ್ಜು ಸರಿ ಇಟ್ಟು ಅಂತ ಇಂಚ ಬಂದ್ರೆ ಕಂಕನ ಬೂರುಂಡು ಮಸ್ತದಲ್ಲ ಪೇರ್ದ ಪೆತ್ತಲತ್ತವೆ ಒಂತ ಪೇರ್ದ ನನ್ನಂದೇನು ಡೈರಿಗೆ ಕೊನೋ ಪೇರು ಈಗ ದಿಯರತ್ತೆ ಎಂಚ ಬರೀಪುನಿ ಎಂಚಿನ ಮತ್ತೆ ಪ್ರೊಸೀಜರ್ ಉಂಟು ಅಲ್ಲಿ ಮಸ್ತ್ ಪಾಪ ಅಂಚಾದ ಆರಾಮ್ಸೆ ಬೊರಿಯರು ಬಿಡ್ಪಲ್ಲ ಬಟ್ ಕೆಲವು ಮಾತ ಪೆತ್ತಲು ಚಿಲ್ಲು ಆತೆ ಅಂಚ ಮೊಲ್ಲದಲ್ಲಿ ಅಂಚ ಪ್ರಾಬ್ಲಮ್ ಇಜ್ಜಿ ನಮ್ಮನ್ನ ಆರಾಮ್ಸೆ ಬೊರಿಯರು ಬಿಡ್ಪಲ್ಲ ನಾನು ಹೆಂಗೆ ಗೊತ್ತುಂಡೆ ಇಂದೇನು ಮಾತಾ ಆ ರೀತಿದು ನಾ ಡೈರಿಗೆ ಕೊರ್ಪೇರು ಅಂಚಾದ ನಿಕ್ಲಗೆ ಈತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮಾಡ್ತದೆ ಕಮೆಂಟ್ ಮನ್ಪಲೆ ಅಂಚೆನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆತ ಜರ ಸಬ್ಸ್ಕ್ರೈಬ್ ಆಲೆ ಬೊಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ಟುಡೋಸ್ ಪನ್ಪಲೆ ಪೇಜ್ ಉಂಡು ಮಾತಾಡಲ್ಲ ಫಾಲೋ ಮನ್ಪಲೆ ಈತ ವ್ಲಾಗ್ ನಿಡ ಮುಗಿತಂದಿಲ್ಲ ಮಾತಾಡಿಗಲ್ಲ ಸಲ್ಮೇಲು ಬಾಯ್ ಅಂದ್ರೆ ಮೂಲೊಡ್ತಿ ಕುಣ್ಣು ತುಲೆ ಕಾತುಗುಲ್ದಾಲು ಅಂದ್ರೆ ಎನ್ನಕಾಯ್ಟ ಪೇರುಂಡತೆ ಕಾತುಗುಲ್ದೀನಿ ಈತ ಬರ್ಪಣ ಬಂದ